Hi hello welcome back to mister Kumbra vlogs. ನಿಮಗೆ ಮಾತ್ರ ಸ್ವಾಗತ ಗೈಸ್. ಯಾನಿನಿ ಒಂಜಿ ಪ್ರೀ ವೆಡ್ಡಿಂಗ್ ಬೈದೆ ಇಲ್ಲ ಒಂಜಿ ಪ್ರೀ ವೆಡ್ಡಿಂಗ್ ಕೆಲವು ಕಂಟೆಂಟ್ ಪೂರ ಪಾಡ್ರ ಒಂದು ಜನ ಇನಿ ಇತ್ತೆದ ಒಂಜಿ ಸೀಸನ್ the busy ಇರ್ತಾತು ಅಂಚ ಇಂಚ ಇಲ್ಲಿ ಇಲ್ಲಿ ಪೋಪುನ ಅಂಚಿನ ಪ್ರೀ ವೆಡ್ಡಿಂಗ್ the wedding the ಇಂಚಿನ ಪೂರ ಪಾಡ್ರೆ ವೆರೈಟಿ ಇಂಚಿನ ಕಂಟೆಂಟ್ ಪಾಡ್ರ ಆ ಒಂದು ಜಿ. ಸೋಮೇಶ್ವರ ಟೆಂಪಲ್ ಅಡೆ ಬೈದ ಗೈಸ್. ಈಗ ನೀ ಆಕಾಶ್ ಲ ಉಲ್ಲಿರು. ಹಾಯ್ ಆಕಾಶ್. ಬೊಲ್ಪು ಲಕ್ಕದು ಬತ್ತೀರಿನಿ ಎಂಕ್ಲೆ ಬೇಗ ಲಕ್ಕದು ಬತ್ತ ಆಂಡ ಕ್ಲೈಂಟ್ಲ ಬತ್ತೀರು ಒಂಜಿ ಮಲ್ಲ ಈಕೋಟೆ ಫ್ಯಾಮಿಲಿ ಸೆಟ್ ಬೈದಿರು. ಸೊ ಇಡೀ ಕುಟುಂಬ ಸಂಸಾರನೇ ಉಂಟು ಗೈಸ್. ಒಂಜಿ ಮಾರ್ನಿಂಗ್ ವೈ ಬಿಡಲ ಗೈಸ್. ಸರಿ ಇನ್ನಿತ್ತ ವ್ಲಾಗ್ ಒಂದು ಅದು ಪುಂಡು ದಾದ ಪೂರ ಕ್ಲಿಪ್ಪು ಪಾಡೊಂದು ಪ್ಯಾನ್ ಬಿ ಟಿ ಎಸ್ ಐತನೆ ಎತ್ತ ಪೂರ ತೂಲೆ ಚೆಕ್ ಮಾಡ್ಲಿ ಸಪೋರ್ಟ್ ಮಾಡ್ಲಿ ನಾರ್ಮಲ್ ಐತೆ ವ್ಲಾಗ್. ನಮ್ಮ ಇನ್ನು ಆಕಾಶ್ ವೀಡಿಯೋ ಮಾಲ್ಪೇರು ಕೆಲವು ಪೂರ ಮೊಬೈಲ್ ಪೂರ ಆಕಾಶ್ ಐಫೋನ್ ಉಂಡು ಐಫೋನ್ ವೀಡಿಯೋ. ಸೊ ಸರಿ ಆಗ್ಲು ಬರೋಡು ಬತ್ತಿ ಬುಕ್ ಆಗಲು ಪೂರ ಪಾತೆರ್ ಪಾತ ಬುಕ್ಕ ನಮ್ಮ video sorry pre wedding the photo shoot continue ಮಲ್ಪುಗ. Okay ಮತ್ತೆ ಈ ಬ್ಲಾಗ್ ಸ್ವಾಗತ. ಫ್ರೆಂಡ್ ಕಿಸೆಕಾಯಿ ಬಾಡಣ್ಣ. ಓಕೆ ಬಲೆ ಇಜ್ಜು ಫೇಸ್ ಫೇಸ್ ಅಂತ ನಡ್ತಾನೆ. ಓಕೆ ಡೌನ್ ಡೌನ್ ಜೊತೆ ಅಣ್ಣ ಟೂ ಬ್ಯಾಕ್. ಜಸ್ಟ್ ಅಂಚೆ ಜಸ್ಟ್ ಅಂಚಿನ ಕ್ಯಾಮರಾ ಇದೆ ಇಂಚೆ ಜಸ್ಟ್ ಹಾಕೋದು ಅಂಚಿನ ಜಸ್ಟ್ ಏನ ಕ್ಯಾಮರಾ ಮೂಲ ಅನಿಸ್ತದೆ. ಫೇಸ್ ಫೇಸ್ ಕೊಡು ಓಲ ಚೇಂಜ್ ಆಗಿದೆ. ರೆಡಿ 1 2 3 ಸ್ಟಾರ್ಟ್. ಅಂಚಿನ ಜಸ್ಟ್ ಏನ ಕ್ಯಾಮರಾ ಮೂಲ ಅನಿಸ್ತದೆ. ಚೂರು ಫಾಸ್ಟ್ ಮಾಡ್ಲಿ. ಓಕೆ ಚೂರು ಫಾಸ್ಟ್ ಆಂಪ್ಲೆ ಫಾಸ್ಟ್ ಆಂಪ್ಲೆ ಚೂರು ಫಾಸ್ಟ್. ಈ ಸೈಡ್ ಈ side right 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 ಅಂಚ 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 ಇರೋದು ಮುಲ್ಪ ಅಂಚ ಅಂಚ ತರ ದೀಲೆಗರ ಜಪ್ಪಲೆಗರ ಫುಲ್ ಕನ್ನಡ ಹೆಚ್ಚಾವಡು ಇದು ಜಪ್ಪೋಡ ಐತೆ. ಓಕೆ ಬೊಕರಪ್ಪ ಅಂತ ಖಾರ ಒಂದ್ ಒಂಜಿ ಮಾರುವಂತ ಹೂ ಒಂಜಿ ಮಾರು ಬೊಲ್ಪ ಫಸ್ಟ್ ಬೋನಿ ಆತ ಅಂಚ ಚೂರು ಜಿಂಜೋರಿ ಇರುತ್ತೆ ಸಿಟ್ಟು ಗೊತ್ತಿರೋದು ಪದವಲ್ಲ ವಾರ ರೇಟಿಯ ಮಲ್ಲಿಗೆ ರಾಮದೇವರೇ ಮಲ್ಲಿಗೆ ಒಂದು ಸಾವಿರ ಹಾಕ ನಾವು ಮತ್ತೆ ಹೋಗಿದ್ದೆ ಡಿಸ್ಕೌಂಟ್ ಆವ ಜಸ್ಟ್ ಜಸ್ಟ್ ಶೋಲ್ಡರ್ ready 1 2 3 S 2 3 S ಆತದೆ. ಡೌನ್ ಡೌನ್ ಅಂಚ ಅಂಚ ಎಸ್ ಅಂಚ ನೀ ಚೆನ್ನ ಹಾಕಿ ಮಾಡ್ತಾರೆ ಫೇಸ್ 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 ಕೂಡ ಫೇಸ್ ಕೂಡ ಹಾಂ ಆತ ಆತು ಫುಲ್ ಅಂಚ ಜಸ್ಟ್ ಈತ್ ಮತ್ತು ಈತೆ ಮುಲ್ಪ ಅವಾಗ ಹಾಕಿರ್ಬೋದು. ಓಕೆ ತೊಲೆ ಇದು ಚಕ್ರವರ್ತಿ ಜಸ್ಟ್ ಇದೆಲ್ಲ ಮಾಡ್ಬಾರ್ದು ಇದೆಲ್ಲ ಬಾರಿ ಸೋತಣ್ಣ ನಮ್ಮ ಮದಿಮೆ ಇರ್ಬೋದ್ರೆ ಅರುಣ ಅನ್ನೋದ. ಹಾಯ್ ಮ್ಯಾಮ್ಪ್ಲೆ ಇಲ್ಲ ಹಾಯ್ ಮ್ಯಾಮ್ಪ್ಲೆ ಸರ್. Hi sir. Bright ನಂಬುತ್ತಾರಂಚ ಅಕ್ಷತಾ. Hi hello Nimmi. Hi. ಗೈಸ್ ಮುಲ್ಪದ ಎಂಕಲ್ನ ಮುಗಿಂಡು ಇತ್ತೆ ಇತ್ತೆ ಎಂಕಲ್ನ ಸಾರಿ ಸೋಮಾದೇಶ ದೇವಸ್ಥಾನದ ಶೂಟ್ ಮುಗಿಂಡು. ಸೊ ಇತ್ತೆ ಕುಡೊಂಜಿ ರೆಸಾರ್ಟ್ ಅದ ಬನ್ನಿ. ಓಕೆ ಒಂಜಿ ರೆಸಾರ್ಟ್ ಇತ್ತೆ ಪೋಂದಿಲ್ಲ. ಸೊ ಅಲ್ಪದ ಬೀಚ್ ಬೀಚ್ ಶೂಟ್ ಆಯರುಂಡು. ಬೀಚ್ ಶೂಟ್ ಆತು ಕ್ಲಿಯರ್ ಆಪುಂಡು. ಸೊ ದೊಮ್ಮು ನೆತ್ತಿಗೆ ಇರ್ತುಂಡು ನಿಮ್ಮಿಡ ಬೇಗ ಬರ್ರ ಬಂತಿತ್ತು ಆ ಜಂಟೆಗೆ. ಎಸ್ ಪೋಯ್ ಗೈಸ್ ಪೋಯ್ ಮುಲ್ಪರ್ದು ಇತ್ತೆ ಮುಲ್ಪರ್ದು ಪೋಂದಿಲ್ಲ. ಸಮ್ಮರ್ ಸ್ಯಾಂಡ್ ಸಮ್ಮರ್ ಸ್ಯಾಂಡ್ ಮನ್ಪುನ ಒಂಜಿ ರೆಸಾರ್ಟ್ಗೆ. ಸೊ ಅಲ್ಪರ್ದು ಅಲ್ಪದ ಶೂಟ್ ಆಯರುಂಡು. ಮುಗ್ಲು ಕಾರ್ಡ್ ಬರೋದಿಲ್ಲ ದಾದಾ summer sand beach resort aesthetic ಅದು ಒಂದು ಸಮ್ಮರ್ ಸ್ಯಾಂಡ್ ಅಲ್ಪ ಅಂದುಂಟು ಐಕ್ ತೂಲೆ ಗೈಸ್ ನಮ್ಮ ಓ ರೆಸಾರ್ಟ್ ಇಂದ ಸನ್ ರೆಸಾರ್ಟ್ ಸಣ್ಣ ರೆಸಾರ್ಟ್ ಗೈಸ್ ಎಡ್ಡೆ ಮೂಲು ಮಾಡ್ತದೆ ಮೂಲು ಈವೆಂಟ್ ನಾಡ್ತಾ ಇತ್ತು ವೆಡ್ಡಿಂಗ್ ಗೋಡೆ. ಸೊ ಮೂಜಿನ ಈವೆಂಟ್ ಉಂಡಿಗೆ 1 ಗಂಟೆದ ಶೂಟು ಟೈಮ್ ದಿಕ್ಕದು ವರ್ಮ ಟೈಮ್ ಒಂದು ಹೊತ್ತಂಡು ವರ್ಮ ಗಂಟೆ ಹಿಡ್ದು 10 ಗಂಟೆ ಒಟ್ಟು ಶೂಟ್ ಮಾಡ್ಬೋದು. ಈ ಒಂಜಿ ಲೊಕೇಶನ್ ಅಂಚಿಲ್ಲ ಪಾರುಂಡು. ಸೊ ಮಾತ ಕ್ಲೈಂಟ್ ರೆಡಿ ಆವೊಂದುಲ್ಲೆರ್ ಗೈಸ್. ನಮ್ಮ ಪೋಯಿ ಒಂಜಿ ಎನ್ನ ವಿಜೃಂಭಿಸಾಗ ಸ್ವಿಮ್ಮಿಂಗ್ ಏನ್ చెప్పొచ్చు ಮೀಯೊಂದುಲ್ಲೆರ್ ఇంకా ಮಜಾ ಇಜ್ಜಿ ಪಂಡತ್ತ ಪೂರ ಆವೊಂದುಂಡು ಕನ್ಸ್ಟ್ರಕ್ಷನ್ ಪೂರ ಮುಲ್ಪದ ಗೈಸ್. ಈಗ ಫ್ರಾಕ್ ಇಂಗ್ಲಿಷ್ ತಗ್ಲಾತೈತೆ. ವೆಸ್ಟರ್ನ್ ಕೈ ಕೈ ಬತ್ತೊಂದು ವಾಕಿಂಗ್ ಬಲ ಅಂಚ ಮೈ ಮಾದೋಲೆ ಆರು ಪುಷ್ ಮಾದೋಲೆ ಕುಟ್ಟೊಂದು ಬಲೆ ಫುಲ್ ಹೋಯ್ತಾನೆ ಹೋಯ್ತಾನೆ. ಓಕೆ ಅಂಚೆ ಇರು. ಹಾಂ ಅಂಚ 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 ಸ್ಟ್ರೈಟ್ ಕೊಡ್ಬೇಡ ಅಕ್ಷರ ಇಂಚೆ ಬೇಡ ಅಂಚ ಇಂಚೆ ಬೇಡ ಸೀದಾ ಹೀರೋ ಅಂಚೆ ಈರ್ನ ಮಿತ್ತುಲಿಗೆ ಈ ಸೈಡ್ ಈ ಸೈಡ್ ಮಿತ್ತು ಈ ಸೈಡ್. ಓಕೆ ಆಯ್ತು ಅದು ಓಕೆ ಆಯ್ತು ಫ್ರೀ ಅಲ್ಲ ಇದು ಪಂಡಕ್ಕೆ ಬರಲೆ ರೆಡಿ ರೆಡಿ ನಾರ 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 ಬ್ರೋ ಬ್ರೋ ಯಾ ಅಂಚೆ ಗೇಟ್ ಎಡ್ತಿದೆ. ಎಸ್ ಗೈಸ್ ಎಂಕಲ್ನ ಇತ್ತೆ ಮುಲ್ಪ ಶೂಟ್ ಆಂಡು ಈ ಆಂಬಿಯನ್ಸ್ ಪೂರ ಎಡ್ಡೆ ಆತಂಡು ಎಡ್ಡೆ ವ್ಯೂ ತಿಕ್ಕಂಡು. ಸೊ ಓಕೆ here network ಪರ. ಎಸ್ ಓಕೆ ಗೈಸ್ ಮುಲ್ಪದ ಶೂಟ್ ಆದ ಪಿದಾಡೊಂದುಲ್ಲ. ಬಾಯ್ ಬಾಯ್. ಹೋಟೆಲ್ ಗಿತ್ತ ಪಿದಾಡೊಂದುಲ್ಲ ಚಾನಾಲ ಕುರ್ತು ಜೇರು ಎಂಕ್ ಲೆತ್ತಿರು ಫೋಟೋ ತೆಪ್ಪ ಚಾನ ಚಾಯ್ ಫೋಟೋ ಚಾಯ್ ಜನ ಫೋಟೋ ಇಜ್ಜಿ ಫುಲ್ ಗ್ಯಾಸ್. ಎಸ್ ಬಡಾಲ ಆತನ ಎಂಗ್ಲು ಕಾಂಡೆ ಮಾರ್ನಿಂಗ್ 5 ಗಂಟೆಗೆ ಚಾ ಪರ್ತು ಪಿದಾಡಂಗ್ಲು ಚಪಾತಿ ಪೂರ ತಿಂದಿತ್ತೆ. ಅಂಚ ನಾನು ಇತ್ತೊಂಜಿ ಓಲನ ಹೋಟೆಲ್ ಪೋತೊಂಜಿ ಬೀಚ್ ಇತ್ತ ಫೋಟೋಗೆ ಈ ಬ್ಲೀಚ್ ಇಡು ಫುಲ್ ಬೀಚ್ ದೂರ ಮುಗ್ಲು ಈ ಔಟ್ಫಿಟ್ ಇರುತ್ತೆ. ಹೋಟೆಲ್ ಪೋತು ಚಾ ಪರ್ದು ಅಂಚೆ ಎಂಕ್ಲು ಸೀದಾ ಪಿದಾಡುವ ಮೇರೆಗ್ಲ ಬಡ ಉಂಡು ಚಪ್ಪೆ ಆತೇರಿ. ಒಂಜಿ ಮನೋಹರ ಹೋಟೆಲ್ ಹೋಯ್ದ ಮನೋಹರ ಉಲ್ಲಾಲ ಉಲ್ಲಾಲ ನಾಡ್ ನಾಡ್ ಒಂಜಿ ಮನೋಹರ ಹೋಟೆಲ್ ಹೋಯ್ದ ಕೊಂಡಿಗಾಸಿ ಬಂದೆ ಕೊಂಡಿಗಾಸಿ ತಿಂತದ ಗೈಸ್. ಬಲ್ಪು ಆಯ್ತು. ಓಕೆ ಲೈಟ್ ಆನ್ ಆಯ್ತು ಹೌದಾ ಹೇಗೆ ಕ್ಯಾಮರಾ ಆನ್ ಮಾತಾಡ ಮೋಜಿನೇ ಬಟರ್ ಅಂಬರೆ ಟಿಪ್ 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 ಹೋಗ್ಬಿಡು ಪೂರಕ್ಕೆ ರಂಗ್ ಬಟಾಟೆ ಪೂರ ತಿಂದು ಯಾರನ್ನ ಬ್ರೆಡ್ ಬೋರ್ದೆ ಮಾರ್ನಿಂಗ್ ಒಂಜಿ ಬ್ರೇಕ್ಫಾಸ್ಟ್ ಸ್ಟ್ರಾಂಗ್ ಆಂಡ ನಾನು ಮಾರ್ನಿಂಗ್ ಇಂಜಿ ಮಧ್ಯಾಹ್ನ ಆಯ್ತು ಪೂರ ತಿಂದು ಬರ್ತಾನ ಹೋಟೆಲ್ ಮನೋಹರ ಉಳ್ಳಾಲ എടുക്കണം. ಚಾಪರ್ ದಾನ್ ಗೈಸ್ ಚಾಪರ್ ಅರ್ಧ ಇತ್ತನ ಬೀಚ್ ಶೂಟ್ ಇದಾದ ಭಯಂಕರ ದೊಂಬು ದಾದ ಶೂಟಿಂಗ್ ಒಂದೊಂದು ಜನ ಆಡ್ ಒಂದು ಪೋಪೇರು ಕಾಂಡೇರ್ದು ಜನ ಲಾಸ್ಟ್ ಒಂದು ಮಿನಿ ಬಸ್ ಬೋಡ ಅಂತ ಗೈಸ್ ಯಾಕಂದ್ರೆ ಕೊರಿಯರ್ ಒರಿಯರ್ ಆ್ಯಡ್ ಒಂದಿಲ್ಲ ಹೋಲ್ ಪದ ಬರ್ತಾರೆ ಅಯ್ಯೋ ಪ್ರೀ ವೆಡ್ಡಿಂಗ್ ಬಸ್ ಮಾ ಜನಕ್ಕಲೆ ಎಷ್ಟು ಜನ ಅಂಡ್ ಬೀಚ್ಗೆ ಎತ್ತಿಯ ಒಮ್ಮ ದೊಂಬೆ ಪ್ರೀ ವೆಡ್ಡಿಂಗ್ ಬತ್ತನ ಜನಕ್ಲು ತುಲೆ ಗೈಸ್ ಏತು ಜನೊಲ್ಲೆರ್ ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಆಜಿ ಏಳು ಎಲ್ಮ ಒರುಂಬ ಆಕಾಶ ಒರುಂಬ ಜನೊಲ್ಲೆರ್ ನಮ ಸೇರ್ನ ಪತ್ತು ಪತ್ತೊಂಜಿ ಏತ್ ಜನ ಇತ್ತೆರ್ ಟೋಟಲ್ ಜನ ಮೂಜಿ ನಾಲ್ ಐನ್ ಆಜಿ ಎಲ್ಮ ಜನ ಎಲ್ಮ ಜನ ಓ ಈ ಗಾಡಿ ಎಲ್ಮ ಜನ ಎಲ್ಮ ತೋರುಂಬ ಎಂಕ್ಲು ಸೇರ್ನ ಪತ್ತು ಪತ್ತೊಂಜಿ ಜನ ಪ್ರೀ ವೆಡ್ಡಿಂಗ್ ಪತ್ತೊಂಜಿ ಜನ ಮದಿಮೆ ದಾನಿ ಏತ್ ಜನ ಮದಿಮೆ ದಾನಿ ಏತ್ ಜನ ಎಂಗೇಜ್ಮೆಂಟ್ ಆದನ ಜನ ಇತ್ತು ದೊಡ್ಡ ಬೆಚ್ಚ ಉಂಡು ಬೆಚ್ಚ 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 ಬೀಚ್ ಏ ಚೈತನ್ಯ ಪಡಿತೀನಿ ಕುಡ್ಲಾಡು ಆರು ಪುತ್ತೂಡಲ್ಲ ಪೋಯ್ ಇಂಚ ಬರುಡು ಇಂಚ ఏ జాగ్రత్త ఇంచ ఇంచ ఓకే ಅವು ಅಂಚೆ ಒಯ್ಪೋಡು ಮಾತ್ರ ಕ್ಲಿಯರ್ ಅದು ಯಾವ ಆರು ಅಂಚನೆ ಎಂತ ಉಂಟು ಫೋಟೋಶೂಟ್? ಅಯ್ಯೋ ದೊಂಬುಡು ಕತ್ತಲೆ ಪೂರ ಕತ್ತಲೆ ಇಂಕ್ ತೋಚಿಲ್ಲ ಬ್ಯಾಟ್ರಿಲ ಖಾಲಿ ಬೇಡ ಓಕೆ ಬಲೆ ಸಕ್ಕಲೆ ಅವು ರೆಕಾರ್ಡ್ ಆಯ್ತು ನಾನಿಂಚ ನಾನಿಂಚಲೆ ಬೇಗಾಲಿ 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 ಜನ ಓಲ್ ತಿಕ್ಕನಿ ಪ್ರೀ ವೆಡ್ಡಿಂಗ್ ಈ ಜನ ಓಲ್ ತಿಕ್ಕನಿ ಪ್ರೀ ವೆಡ್ಡಿಂಗ್ ಒಂದು ಒಂದೊಂದು ಜನ ಒಂದೊಂದು ಜನ ಆ್ಯಡ್ ಆನ್ ಬರ್ತೀನಿ ಒಂದು ಮಾರೆ ಅಲ್ಪ ತೂಲ ಅವ್ಯಾರು ಗೈಸ್ ಮುಗುಲು ನಿಜವಾದ ಮುಗುಲಟಿ ಬತ್ತನ ನೆಕ್ಕೆ ಗೊಬ್ಬೆರಂಡೆ ಪ್ರೀ ವೆಡ್ಡಿಂಗ್ ಆಂಡಿ ಬೀಚ್ ಒಂಜಿ ಎರಡು ಮೂರು ಶೂಟ್ ಆಂಡಿ ಮುಗು ನಿಜವಾದ ಆಪುಜಿ ಫೋಟೋ ಇಪ್ಪರ ಬಯ್ಯದ ಪೊರ್ತಾನ ಒಂಚೂರು ಆಂಬಿಯನ್ಸ್ ಸಿಕ್ಕುದೆಡ್ಡೆ ಮೂಲು ಮೀನ ಅವಸ್ಥೆ ಇಲ್ಲ ಮಾರೆ ಪೂರ ತೂಕ ನಂಚಂಚಿ ಫೋರ್ಚಿ ಜನ ಲೆಜ್ಜಾರು ಮೂಲು ಲೆತ್ತೊಂದು ಬರ್ರ ದೊಂಬುದ ಶೂಟ್ ವಾ ಆಪುಜಿ ಅಗ್ಲೆ ಪಂಡ ಒಂಜಿ ರಡ್ಡು ಶೂಟ್ ಆನ್ಲದ ಎತ್ತು ಪೋಯಿನಂತ ಬರ್ತುಂಡು ಇವತ್ತು ಮೂಲು ದೊಂಬು I close ಆಪುಂಡು ಫೋಟೋ ಶೂಟ್ ಒಂಚೂರು ಬಂಗ ಈ ಟೈಮ್ ಗಂಟೆ ಪತ್ತಾರೆ ಪತ್ತು ಗಂಟೆ ಒಂದು ಹತ್ತು ತೋಜು ಕರೆಂಟ್ ಕರೆಂಟಾ ಸೊ ಹೋಟೆಲ್ ಬೈದಿತ್ತೆ ಮನಸ್ಸು ಅಂತಾರ ಪೂರ ಗಂಟೆ ಗಟ್ಟಿ ಉಂಡುದು ಪೋಯಿಂದು ಬಟ್ ಎಂಕ್ ಬಡ ಬಂಜಿ ಗಟ್ಟಿ ಅದು ಫುಲ್ ಬಡ ಬೀಚ್ ಡೆ ತರಾದ ಒಂಜಿ ಮಸಾಲ ದೋಸೆ ಓಡೆ ಈಗಲೂ ಮಸಾಲ ದೋಸೆ ಇದೆ ಅಂಚೆ ಎಂಕಲ್ ಪೂರ ಗ್ಯಾಸ್ ನಿಂತು ಪೋಡಿ ಮಸಾಲ ಬೋಂಡ ಕರತ್ ಬೀಚ್ ದಾದ ತಿನ್ಕಂದ ಐಸ್ ಕ್ರೀಮ್ ತಿನ್ಕ ಐಸ್ ಕ್ರೀಮ್ ಉಂಡ ಜ್ಯೂಸ್ ಕಪಸ್ ಟಯರ್ಡ್ ಅದು ಮನಸ್ಸು ಪೊಯ್ಯಡು ಮೀದು ಕೈ ತೆಪ್ಪು ಜರದ ಫ್ರೈಡ್ ರೈಸು ಫ್ರೈಡ್ ರೈಸ್ ಪೂರ ಆರ್ಡರ್ ಪೂರ ಬರ್ತದೆ ಗೈಸ್. ಪೂರ ದಿನದಲ್ಲೇ ಮೊಗಲೇ ಫ್ರೈಡ್ ರೈಸ್ ಎಂಕ್ಲೆ ಜಸ್ಟ್ ಜ್ಯೂಸ್ ಆತಿ, ಓನ್ಲಿ ಜ್ಯೂಸ್. ಬಂಜಿದ್ ನಾಲೆನ ಬ್ರೆಡ್ ಬೋಂಡ, ಬಟಾಟೆ ಬೋಂಡ ತಿಂದನ ಪೂರ ಓಡೆ ಪೋಪುಂಡ ದೇವರಿಗೆ ಗೊತ್ತು. ಪೈನಾಪಲ್ ಜ್ಯೂಸ್ ಬರ್ತದೆ, ಆಕಾಶ್ ವಾಟರ್ ಮೆಲನ್ ಇದು ಮಾತ್ರ ಜ್ಯೂಸ್ ಬರ್ತದೆ. ವಾಟರ್ ಮೆಲನ್ ಎಡ್ಡೆ ಉಂಟು, ಪೈನಾಪಲ್ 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 ಲೆಕ್ಕನೇ ಉಂಟು ಪಕ್ಕ. ಸೂಪರ್ ಅದ ಬೇರೆ ಅರ್ಧ ಹೆಂಗೆ ಕೊರಿಯರ್ ಚೂರು ಕೊರ್ದ್ರ ಮರ್ಯಾದ ದಾದ ಅವನ ಬಂಜಿ ಗಟ್ಟಿ ಬಂಜಿ ಜ್ಯೂಸ್ ಮಾತ್ರ ಇಂದೇ ಹೋಟೆಲ್ ಫುಡ್ ಮಹಾಲ್ ನಮ್ಮ ಪಂಪೆಲ್ ಬ್ರಿಡ್ಜ್ ತಿರ್ತೇ ಉಂಟು ಗೈಸ್. ಎಡ್ಡೆ ನಮ್ಮ ಲೈಟ್ ಪೂರ ಬಟ್ ಎಂಕ್ಲು ಅನಿಸು ಅಂತೆ ಬಂಜಿ ಗಟ್ಟಿ ಇತ್ತು ಅಂಚೆ ಜ್ಯೂಸ್ ಪರ್ಯ. ಸೊ ನಾನು ಮುಲ್ಪರ್ದು ಪಿತರೊಂದಿಲ್ಲ ಮತ್ತೆ ಬೈ ನಿಜ.